ಎನ್ನ ತುಳುನಾಡ ಬಂಧುಲೆಗ್ ಉಡಲ್ದಿಂಜಿನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತಿರುನ ವಿಷಯ ಅಮಸರಂದ ಮೆನ್ನೋಡಿ ಪಂಪಿನ ಪಾದ್ದನದ ರಡ್ಡು ಪಾತ್ರೋಲು ಗೋಮಾರ್ ಗೋಪಾಲೆ ಬೊಕ ಉಲ್ಲಿಮಾರ್ ಗೋಪಾಲೆ. ಇಂದು ರಡ್ಡು ಪಾತ್ರೋಲು ಅಮಸರಂದ ಮೆನ್ನೋಡಿ ಪಂಪಿನ ಪಾದ್ದನುಡು ಉಂಡು. ಅಮಸರಂದ ಮೆನ್ನೋಡಿ ಪಾದ್ದನನು ಡಾಕ್ಟರ್ ಕನರಾಡಿ ವಾದಿರಾಜ ಭಟ್ರು ಸುಮಾರು 40 ವರ್ಷದ ದುಂಬೆ ಸಂಗ್ರಹ ಮಲ್ದೇರು. ಮೂಲು ಪೆತ್ತ ನಂದೆದಿ ಬೊಕ್ಕ ಮಕರಂದ ಪೀಲಿ ಅಕ್ಲೆನ ಜೋಕುಲು ಪಿಲಿತ ಕಿನ್ನಿ ಬೊಕ್ಕ ಕಂಜಿ. ಪಿಲಿತ ಕಿನ್ನಿ ಉಲ್ಲಿಮಾರು ಗೋಪಾಲೆ, ಕಂಜಿ ಗೋಮಾರು ಗೋಪಾಲೆ. ಮಾರು ಪನ್ಪಿನಾವು ತುಳುನಾಡದ ಪ್ರಾದೇಶಿಕ ವ್ಯಾಪ್ತಿಯನ್ನು ಪನ್ಪುಂಡು. ಅಪ್ಪೆ ಮಕರಂದ ಪಿಲಿ ತೋಜಾವುನ ಸಹಜ ಗುಣಧರ್ಮ, ಪೆತ್ತ ಬಕ ಪಿಲಿತ ಬಾಲಿಲು ತೋಜಾವುನ ವಿಶೇಷ ಗುಣಕುಲು ಅಗಲು ಮನುಷ್ಯರು ಪೊಡೆಪ್ಪುನಗ ಬತ್ತದು ಪೆರ್ಮಲೆ ಬಲ್ಲಾಲೆರ್ನ ಜೋಕ್ಲೇನು ಜೋಕ್ಲೇನು ಮದ್ಮೆಯಾದ ಪಿಲಿನಿ ಕೆರ್ದು ಊರುಗೆ ಎಡ್ಡೆ ಮಲ್ಪುನು. ಹಾಸ್ಯ ಪಾತ್ರವಾದ ನಡುಟು ಬರ್ಪುನ ಮಡಿವಾಳೆ ಚಿತ್ತೆನ ಘಟನೆಲು ಜೋಡಣೆ ಮಲ್ತದು ಅಮಸರಂದ ಮೆನ್ನೋಡಿ ಪಾದ್ದನುಡು ಬರ್ಪುಂಡು. ಮೂಲು ಪ್ರಾಮುಖ್ಯವಾದ ಅಪ್ಪೆ ಬೊಕ್ಕ ಮಗೆ ಈ ಪಾತ್ರದ ಸುರುಟು ಬರ್ಪೇರು. ಮೂಲು ಮಗೆ ಮೆನ್ನೋಡಿ ಅಮಸರಂದ ಮೆನ್ನೋಡಿ ಮಗೆ ಬೊಕ್ಕ ಅಲ್ನ ಆಯನ ಅಪ್ಪೆ ಮರ್ದೆದಿ ಮಗೆ ಮೆನ್ನೋಡಿ. ಮುಗ್ಳು 2 ಜನ ಪಾತ್ರದ ಸುರುಟು ಬರ್ಪೇರು. ಪಾತ್ರವನ್ನು ಸುರು ಮಲ್ಪನಾಗ ಅಕುಲು ಉಪ್ಪುವೇರು. ಕಡೆಕ್ ಅಕಲ್ನ ಪುದರ್ ಉಪ್ಪುಜಿ ಅಕುಲು ಕಡೆತ ವಿಷಯಗು ಪಾದ್ದನಡ ನಡಪುನ ಘಟನೆಲು ಐಕ್ ಅಕಲ್ನ ಅವಶ್ಯಕತೆ ಇಪ್ಪುಜಿ. ಅಂಚಾದು ಅಮರಸಂದ ಮೆನ್ನೋಡಿ ಪಾದ್ದನನು ಐದು ಬರ್ಪುನ ಬೇತೆ ಬೇರೆ ಘಟನೆಲು ಅಮಸರಂದ ಮೆನ್ನೋಡಿ ಪಾದ್ದನುಡು ಬರ್ಪುನ ಪ್ರಪಂಚದ ಜೀವ ವೈವಿಧ್ಯತೆಯನ್ನು ತೋಜಾವುನ ಪಾತ್ರೋಲು ಐತ ರಕ್ಷಣೆ ಮಲ್ಪುನ ದೇವೇರು ಗೋಪಾಲೆ ಪನ್ಪಿನ ಪರಿಕಲ್ಪನೆ ಅನೇತರಾಯಿ ಬೊಕ್ಕ ಗೋಪಾಲನೇ ರಕ್ಷಣೆ ಮಲ್ಪಡು ಪನ್ಪಿನ ಇನ್ನು ಗೋಪಾಲೆ ಪನ್ಪಿನ ಪುದಾರುಲು ಪಾದ್ದನುಡು ತೀವ್ರಗತಿಡೆ ಬರ್ಪಿನವು ಮೂಲು ವಿಶೇಷವಾದಂಡು. ಸರಳ ಸುಂದರವಾಯಿನ ಈ ಪಾದ್ದನು ಸುಮಾರಾತ್ ಹೊಸ ಹೊಸ ವಿಚಾರನು ತುಳು ಆಧ್ಯಾತ್ಮಿಕ ನೆಲೆಡೆ ಪನ್ಪುಂಡು. ಮೂಲು ಅಮಸರಂದ ಮೆನ್ನೋಡಿ ಇಲ್ಲದ ಮಗೆ ಇಲ್ಲಡಿಪ್ಪುನ ಪೆತ್ತ ನಂದೆದಿ ಬೊಕ್ಕ ಮೆನ್ನೋಡಿನ ಅಪ್ಪೆ ಮರ್ದೆದಿ. ಒಂಜಿ ದಿನ ನಂದೆದಿ ಪೇರು ಕೊರಾಂದೆ ಬೊರಿಯರೆ ಪೋನಗ ದೊಂಕುವಾಲು ನಂದೆದಿ ಕೊಂಬುಡು ಕಿಲಕಿಯೋಲು ಬೀಲಡು ಬೀಜಿಯೋಲು ಕಾರಡು ತೊರ್ತೋಲು ಸ್ವಾಮಿಲ್ಲ ನಂದೆದಿ ಪೇರ್ದ ಚೆಂಬುನು ಕಬ್ಬೆ ಪಾಡಿಯೋಲು. ಅದಾಗ ಮರ್ದೆದಿಗೆ ಕೋಪ ಬರ್ಪುಂಡು. ಎಂಕೊಂಜಿ ಕೋಪ ತೋಜಿಂಡು ಚೆಂಬುಡು ಬೆರಿ ನಡುಕೊಂಜಿ ಪೆಟ್ಟು ಪಾಡಿಯೇ ಪಂಡು ಮರ್ದೆದಿ ಪನ್ಪೋಲು. ಕೋಪೊಡು ಕೆದೊಟ್ಟು ಉಲ್ಲೋಲು ಸ್ವಾಮಿಲ್ಲ ನಂದೆದಿ. ಅಂಚಾದು ಮರ್ದೆದಿ ಪೆತ್ತ ನಂದೆದಿಗೆ ಪೆಟ್ಟು ಪಾಡುವಾಳು. ಆನಿ ಮೆನ್ನೋಡಿಗೆ ಪೇರಿತ್ತಿಜಿ. ಮೆನ್ನೋಡಿ ಒಣಸು ಮಲ್ಪನಾಗ ಅಪ್ಪೆಡ ಕೇನುವೆ ಉಣಸಗು ಮಾತಾ ಬಗೆ ಬತ್ತಂಡಪ್ಪ ಎನ್ನ ಉಣಸಗು ಒಂಜೆ ಬಗೆ ಬೈದಿಜಿ ಪುಲಿಪುಗು ಅಲೆ ಬೆಚ್ಚೋಗು ಪೇರು ಕೊತ್ತಿಜಾರು ಪಂದು ಪನ್ಪೆ. ಅಪಗ ಅಪ್ಪೆ ಮರ್ದೆದಿ ನಂದೆದಿ ಪೆತ್ತ ಪೇರು ಕೊರಾಂದಿನೈನು ಪನ್ಪೋಲು. ಕಡೆಕ್ ಮಗೆ ಮೆನ್ನೋಡಿ ಪೆತ್ತಗು ಉಣಸದೀದು ಐತ ಮೇಯ್ ಪೂಜುದು ಸಮಾಧಾನ ಮಲ್ತದು ತಿನ್ಲ ನಂದೆದಿ ಕೋಪೊಡು ಕೊರೆದೊಡು ಕುಲ್ಲಡ ನಂದೆದಿ ಪಂಡು ಪನ್ಪೆ. ತಿನ್ಲ ನಂದೆದಿ ಕೋಪೊಡು ಕೊರೆದೊಡು ಕುಲ್ಲಡ ನಂದೆದಿ ಪಂಡು ಪನ್ಪೆ. ಇಂಚ ಆದ ನಂದೆದಿ ಇಲ್ಲಿ ಬಿಡ್ದು ಪೋಪೋಲು ಇಲ್ಲಿ ಬಿಡ್ದು ಮಲೆಗ್ ಮೇವರೆ ಪೋಪೋಲು. ಇಲ್ಲಿ ಬಿಡ್ದು ಪೋನಾಗ ಕೊಂಬುಡು ಕಿಲಕಿಯೋಲು ಬೀಲಡು ಬೀಜಿಯೋಲು ಕುರೆಜಿದ ಗುಂಟುನು ಪೊಲಿತೋಲು ಬೀರು ಸಂಕಲೆ ಕರ್ತೋಲು ಪಕ್ಕಿ ಪಲಾಯಿ ಪಾರಾಯೋಲು ಮುನೆಕುತ್ತಿ ತಪ್ಪಾಯೋಲು ಇಂಚ
ಪೆತ್ತ ಪೋಪಿನೈಕ್ ದುಂಬು ಮಲ್ಪುನ ಪ್ರತಾಪನು ತುಳು ಭಾಷಾ ಬಳಕೆದ ಕ್ರಿಯಾ ತೀವ್ರತೆಡು ಪಾರ್ದನ ತೋಜಾವುಂಡು. ಮೂಲು ಎಂಕುಲು ತೆರಿಯುಡಾಯಿನ ವಿಷಯ ಅಮಸರಂದ ಮೆನ್ನೋಡಿ ನಂದೆದಿನ ಪೆತ್ತ ಪಂದ್ ಎನ್ನಾಂದೆ ಐನ ಮನುಷ್ಯ ರೂಪಡು ತೂಪೆ. ಪೆತ್ತನ ಸ್ವಾಮಿ ನಂದದಿ ಪಂದಲೆಪ್ಪುವೆ ಪಾದೋನುಡು ಪೆತ್ತ ಮನುಷ್ಯನ ಪಾತಿರೋನು ಅರ್ಥ ಮಲ್ಪರೆ ಸಾಮರ್ಥ್ಯ ಇತ್ತಿನ ಪ್ರಾಣಿ ಪನ್ಪಿನ ಭಾವನೆಯನ್ನು ವ್ಯಕ್ತಪಡಿಸುವೆ. ಪೆತ್ತೊಲೆಗ್ ಪೂರಾ ವಿಷಯ ಗೊತ್ತಾಪುಂಡುಗೆ ಎಂದು ಪನ್ಪೇರು. ತುಳುನಾಡ್ದ ಸಾಮಾನ್ಯ ಸಾಗೊಳಿದ ಕುಟುಂಬದ ಇಲ್ಲಡು ಪೆತ್ತ ಕಂಜಿ ಇಪ್ಪುನವು ಅವು ಮಲೆಗೆ ಮೇವಾರೆ ಪೋಪಿನವು. ಕೆಲವು ಸಂದರ್ಭಗಳು ಪೆತ್ತನ ಪಿಳಿ ಪತ್ತುನವು ಒಂದು ಪೂರ ಸಾಮಾನ್ಯವಾದ ತುಳುನಾಡು ನಡಪುನ ವಿಚಾರಲು. ಅಂಚ ನಂದೆದಿ ತನ್ನ ಕಂಜಿ ಗೋಮಾರ ಗೋಪಾಲನು ಲೆಸೊಂದು ಮೇವಾರೆ ಒಂಜಿ ಮಲೆಕ್ ಪೋಪುಂಡು. ಆ ಮಲೆಕ್ ಸೂಬೋರ್ದು ಅಲ್ಪ ಒಂಜಿ ಪಿಳಿತ ಕುರ್ಲೆ ಕಿನ್ನಿ ಸೂತ ಮದ್ಯೋಡು ಸಿಕ್ಕದು ಬೋರ್ದಿತ್ತಂಡು. ಆ ಪಿಳಿತ ಕಿನ್ನಿನ ಅಪ್ಪೆ ಪೆತ್ತ ಬೊಕ್ಕ ಕಂಜಿ ಸೇರ್ದು ರಕ್ಷಣೆ ಮಲ್ಪುವೇರು. ಮೂಲು ನಂದೆದಿ ಪೆತ್ತ ಸೂನು ತೆಕ್ಕಾವುನು ಬೊಕ್ಕ ಪಿಳಿತ ಕುರ್ಲೆನ್ ಕಿನ್ನಿನ ರಕ್ಷಣೆ ಮಲ್ಪುನವು ಭಾರಿ ವಿಶೇಷವಾದುಂಡು. ಐನು ಪಾದ್ಯನಡು ಒಂಜಿ ಚಮತ್ಕಾರದ ವರ್ಣನೆ ಪಂಡು ತೆರಿಯೋಡು. ನಂದೆದಿ ಪಡಿಕೆ ಮೈತದು ಬೀಲ ಬೀಜ ಒಂದು ಸೂ ತೆಕ್ಕಾಯಿನವು ಇಂದು ಪಾದ್ದನೆಗಾರರು ಪಂಪಿನ ಚಮತ್ಕಾರದ ವರ್ಣನೆ ಭಾರಿ ವಿಶೇಷವಾದುಂಡು. ಆ ಪಿಳಿತ ಕಿನ್ನಿ ನಿಕ್ಲೆ ದಾಲ ಅನ್ಯಾಯ ಆಪುಜಿ ಪಂಡು ತನ್ನ ಪಂಜರಗು ಲೆಸೊಂದು ಪೋಪುಂಡು. ಅವಳು ಪಿಳಿತ ಅಪ್ಪೆ ಮಕರಂದ ಪಿಳಿ ಇಪ್ಪುಂಡು. ಮನದಾನಿ ಅಪ್ಪೆ ಪಿಳಿ ಬೊಕ್ಕ ಪಿಳಿತ ಕುರ್ಲೆ ನಂದೆದಿನೊಟ್ಟುಗು ಮೇವಾರೆ ಪೋದು ನಂದೆದಿನ ಅಪ್ಪೆ ಪಿಳಿ ಕೆರ್ದು ನೆತ್ತೆರು ಪಡ್ಪುಂಡು. ಕಿನ್ನಿ ಪಿಳಿ ಈ ವಿಷಯ ಗೊತ್ತಿಜ್ಜ ಅಂದೆ ಉಪಕಾರ ಸ್ಮರಣೆನು ತೋಜಾಂಡ ಅಪ್ಪೆ ಪಿಳಿ ತನ್ನ ಬುದ್ಧಿ ತೋಜಾಗುಂಡು. ಕಿನ್ನಿ ಪಿಳಿ ಈ ವಿಷಯ ಗೊತ್ತಾಜ ಅಂದೆ ಉಪಕಾರ ಸ್ಮರಣೆನು ತೋಜಾಂದು ಉಪ್ಪನಾಗ ಅಪ್ಪೆ ಪಿಳಿ ತನ್ನ ಬುದ್ಧಿನೂ ತೋಜಾವುಂಡು. ಪಿಳಿತ ಕಿನ್ನಿ ಬೊಕ್ಕ ಕಂಜಿ ರಡ್ಡು ಪ್ರಾಣಿಲು ಒಟ್ಟುಗೇ ಮಲೆಕು ಪೋದು ಒಟ್ಟುಗೇ ಪಿಳಬರ್ಪ. ಅಪ್ಪೆ ಸೈತ್ಯನ ವಿಚಾರೋ ಕಂಜಿಗೂ ಗೊತ್ತಿಜ್ಜಿ. ಅಕ್ಲೇನ ಅನ್ಯೋನ್ನತದ ಪಾತೆರ ಬಾರಿ ಪೊರ್ಲು ಉಂಡು. ನಿನ್ನಪ್ಪೆ ಬತ್ತೋಲೆ ಗೋಪಾಲ ಎನ್ನಪ್ಪೆ ಬತ್ತಿಜೋಲೆ, ನಿನ್ನಪ್ಪೆ ಬತ್ತೋಲೆ ಗೋಪಾಲ ಎನ್ನಪ್ಪೆ ಬತ್ತಿಜೋಲೆ, ಈ ಮಿರೆ ತಿನ್ಪನ ಗೋಪಾಲ ಎಂಕ್ ಮಿರೆ ಇಜ್ಜಿ ತಿನರೆಜ್ಜಿ, ಈ ಮಿರೆ ತಿನ್ಪನ ಗೋಪಾಲ ಎಂಕ್ ಮಿರೆ ತಿನರೆಜ್ಜಿ ಪಂಡು ಗೋಮಾರು ಗೋಪಾಲೆ ಪನ್ಪೆ. ಈ ಮಿರೆ ತಿಂದಿಜಾಂಡ ಗೋಪಾಲ ಯಾನ್ಲ ತಿನ್ಪುಜಿ ಪಂಡೆ ಉಲ್ಲಿಮಾರು ಗೋಪಾಲೆ, ಈ ಮೇರೆ ತಿಂದಿಜಾಂಡ ಗೋಪಾಲ ಯಾನ್ಲ ತಿನ್ಪುಜಿ ಪಂಡೆ ಉಲ್ಲಿಮಾರು ಗೋಪಾಲೆ ಅವು ಪಿಳಿತ ಕಿನ್ನಿ. ಪಿಳಿ ಬೊಕ ಕಂಜಿ ರೆಡ್ ವಿರುದ್ಧ ಗುಣತ ಪ್ರಾಣಿಲಾಂಡಲ. ಈ ಪಾದ್ದನುಡು ಪಿಳಿತ ಕಿನ್ನಿ ಬೊಕ ಕಂಜಿ ಎಡ್ಡೆ ಗುಣನು ತೋಜಾವುನವು ಪಾದ್ದನದ ವಿಶೇಷತೆ. ಪಿಳಿ ಬೊಕ್ಕ ಪೆತ್ತ ಒಟ್ಟುಗು ಇಪ್ಪುನ ಪ್ರದೇಶಡು ದೇವಸ್ಥಾನ ಮಾಡ ಇಂಚಿತ್ತಿನೈನು ಕಟ್ಟಿದಿನ ಮಾಹಿತಿ ಬೇತೆ ಪಾದ್ದನುಡು ನಮಗೆ ತಿಕ್ಕೊಂಡು ರೆಡ್ ವಿರುದ್ಧ ಸ್ವಭಾವದ ಪ್ರಾಣಿಲು ಒಟ್ಟುಗು ಇಪ್ಪುನವು ದೇವೇರ್ನ ಮಹಿಮೆ. ಗೋಮಾರು ಗೋಪಾಲೆ ಬೊಕ ಉಲ್ಲಿಮಾರು ಗೋಪಾಲೆ ರೆಡ್ ಪ್ರಾಣಿಲು ಒಂಜೇ ಜಗತ್ತುಡುಪ್ಪುನವು ನಮ ತೂಪ. ಮಾರು ಮಲ್ಲ ಕಂಡನು ಕಂಡ ಒಂಜಿ ಪ್ರದೇಶನು ಪ್ರತಿನಿಧಿಸುಂಡು. ಆಧ್ಯಾತ್ಮಿಕ ನೆಲೆಗೆ ಅರ್ಥ ಮಲ್ಪನಗ ರೆಡ್ ಪ್ರಾಣಿಲು ಒಂಜೇ ಜಗತ್ತಿಡು ಇತ್ತಂಡಲ. ಪಿಳಿತ ಕಿನ್ನಿ ಬೊಕ ಕಂಜಿ ಅನ್ಯೋನತೆಡಿಪ್ಪುಂಡು. ಜೋಕುಲು ಇಂಚಿನ ಗುಣಲಕ್ಷಣವನ್ನು ತೋಜಾಂಡಲ ಅಪ್ಪೆ ಪಿಳಿ ತನ್ನ ಸಹಜ ಸ್ವಭಾವವನ್ನು ತೋಜಾವುಂಡು. ಅಂಚ ನಂದೆದಿನ ಕೆರೆದು ತಿನ್ಪುಂಡು. ಪ್ರಪಂಚಡು ನಮಗೆ ಎಡ್ಡೆಯುಪ್ಪುನ ಅವಕಾಶ ಉಂಡು ಪನ್ಪಿನೈನ್ ಉದಾಹರಣೆಯಾದ ದುಷ್ಟ ಸ್ವಭಾವದ ಪಿಳಿತ ಕಿನ್ನಿ ಎಡ್ಡೆ ಸ್ವಭಾವವನ್ನು ತೋಜಾವುಂಡು. ಗೋಮಾರು ಬೊಕ ಉಲ್ಲಿಮಾರು ರೆಡ್ ಬೇತೆ ಬೇತೆ ನಿಲೆಲು ಅಂಡ ಅವು ಒಂಜೇ ಭೂಮಿಡುಂಡು. ಗೋಪಾಲೆ ಪ್ರಾಣಿಲೆನ ರಕ್ಷಣೆ ಮಲ್ಪುನಯೆ. ಗೋಮಾರ್ದ ಬೊಕ್ಕ ಉಲ್ಲಿಮಾರ್ದ ರಕ್ಷಣೆ ಮಲ್ಪುನಯೆ ಗೋಪಾಲನೆ ಅರ್ಥಾತ್ ದೇವೆರೆ. ಉಲ್ಲಿಮಾರು ಗೋಪಾಲೆ ಅಪ್ಪೆ ಪಿಳಿತ ರೆಡ್ ಮೂಜಿ ಸರಿ ಕೆನ್ನಗ ನಂದದಿನ ಕೆರಿನ ವಿಷಯ ಪನ್ಪುಂಡು. ಅಪಗ ಕಿನ್ನಿ ಪಿಳಿ ಅಪ್ಪೆ ಪಿಳಿನ ಕೆರ್ಪುಂಡು. ಇಂದು ಮೂಲು ವಿಶೇಷವಾಯಿನ ಒಂಜಿ ಘಟನೆ. ಒಲ್ಲಿಮಾರು ಗೋಪಾಲೆ ಅಪ್ಪೆ ಪಿಳಿತ ರೆಡ್ ಮೂಜಿ ಸರಿ ಕೆನ್ನಗ ನಂದದಿನ ಕೆರಿನ ವಿಷಯ ಪನ್ಪುಂಡು. ಅಪಗ ಕಿನ್ನಿ ಪಿಳಿ ಅಪ್ಪೆ ಪಿಳಿನ ಕೆರ್ಪುಂಡು. ರೆಡ್ ಪ್ರಾಣಿಲೆಗ್ ಅಪ್ಪೆ ಇಜ್ಜಾಂದಿನ ಪರಿಸ್ಥಿತಿ ಬಾರಿ ಬೇಜಾರದ ಸಂಗತಿಯಾದುಂಡು. ಉಲ್ಲಿಮಾರು ಗೋಪಾಲೆ ಗೋಮಾರು ಗೋಪಾಲಡ ನಿಕ್ ಅಪ್ಪೆಜ್ಜಿ ಗೋಪಾಲ ಎಂಕ್ಲ ಅಪ್ಪೆಜ್ಜಿ, ನಿಕ್ಲ ಅಪ್ಪೆಜ್ಜಿ ಗೋಪಾಲ ಎಂಕ್ಲ ಅಪ್ಪೆಜ್ಜಿ, ನಿಕ್ಲ ಮೇರೆ ಪೇರಿಜ್ಜಿ ಗೋಪಾಲ ಎಂಕ್ಲ ಮೇರೆ ಪೇರಿಜ್ಜಿ,
ನಮ್ಮ ಗುಡ್ಡೆಗೆ ಪೋಯಿ ಗೋಪಾಲ ಪನಿ ಪಜಿರು ಮೇವೊಂದು ಒಸರ ನೀರು ಪರ್ಪ ಗೋಪಾಲ ನಮ್ಮ ಉಪ್ಪುಗ ಗೋಪಾಲ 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 ಪನ್ಪಿನ ಪುದಾರುಲು ತನ್ಕುಲ್ ಅನಾಥವಾತ ಎಂಕ್ಲೇನ ರಕ್ಷಣೆಗೆ ದೇವರೇ ಬರಡು ಪನ್ಪಿನ ಭಾವನೆಯನ್ನು ತೋಜಾವುಂಡು. ನಿನ್ನ ಅಪ್ಪೆ ಬತ್ತಂಡ ಎನ್ನ ಅಪ್ಪೆಲಾ ಬರುವಲು, ನಿನ್ನ ಅಪ್ಪೆ ಬತ್ತಂಡ ಗೋಪಾಲ ಎನ್ನ ಅಪ್ಪೆಲಾ ಬರುವಲು, ನಿನ್ನ ಅಪ್ಪೆ ಬತ್ತುಜಾಂಡ ಗೋಪಾಲ ಎನ್ನ ಅಪ್ಪೆಲಾ ಬರ್ಪುಜೋಲು, ನಿನ್ನ ಅಪ್ಪೆ ಬತ್ತುಜಾಂಡ ಎನ್ನ ಅಪ್ಪೆಲಾ ಬರ್ಪುಜೋಲು ಪಂದು ಪನ್ಪಿನೈತ ಪಿರೋಡು ಕಷ್ಟ ಸುಕೊಟ್ಟು ನಮ್ಮ ರಡ್ಡು ಜನ ಪಾಲು ಪಡೆಯನುಡು ಪನ್ಪಿನೈನು ತೋಚಾವುಂಡು. ಇಂಚ ಕಂಜಿ ಬಕ ಪಿಲಿತ ಕುರ್ಲೆ ಒಟ್ಟುಗು ಮಲೆಕ್ ಸವಾರಿ ಪೋಪಿನೈನು ನಾರಾಯಣ ದೇವರ ಬಕ್ಕ ಆರನ ಬುಡಿದು ತೂಪೇರು. ಇಂದು ಪಾರ್ದಂಡು ವರ್ಪನ ಒಂಜಿ ತಿರ್ಗಾಸು ನಮ್ಮ ಪನೋಲಿ ಮೂಲ ಒಂಜಿ ತೂರು ಬದಲಾವಣೆ ಆಪುನ ಪಾರ್ದನ ಇಂಜ ಕಂಜಿ ಬೊಕ್ಕ ಪಿಲಿತಗಿನ್ನಿ ಒಟ್ಟುಗು ಮಲೆಕ ಸವಾರಿ ಪೋಪಿನೈನು ನಾರಾಯಣ ದೇವರು ಬೊಕ್ಕ ಅರೆನ ಬುಡದಿ ತೂಪೇರು. ಅಕ್ಲೆಗೆ ಆಶ್ಚರ್ಯ ಆಪುಂಡು ಪಂಡ ಪಿಲಿಲ ಕಂಜಿಲ ಒಟ್ಟುಗು ಮಲೆಕ ಪೋಪ ನಾರಾಯಣ ದೇವರು ಬುಡದಿಡ ಈ ಪ್ರಾಣಿಲೆಗೆ ಶಾಪ ಕೊರಿಯರೆ ಪನ್ಪೇರು. ತುಳು ಪದ್ದನುಡು ಶಾಪೋ ಪಂಡ ವರೋ ಪಂಡ ಅರ್ಥವು ರಡ್ಡು ಜೋಕುಲು 16 ವರ್ಷದ ಆನ ಬಾಲಲಾವಡು ಪಂಡು ವರ ಕೊರ್ಪೇರು ಪಂಡ ಶಾಪ ಕೊರ್ಪೇರು. ರಡ್ಡು ಜೋಕುಲುಲ 16 ವರ್ಷದ ಆನ ಬಾಲಲಾವಡು ಪಂಡು ಶಾಪೋ ಪಂಡ ವರ ಕೊರ್ಪೇರು. ಅಕಲು 16 ವರ್ಷದ ಆನ ಬಾಲೆಲಾಪ 16 ವರ್ಷ ಪ್ರಾಯದ ಒಂಜಿ ಮಜಲು ಎಲ್ಲೇ ಪ್ರಾಯದ ಬಾಲೆಲು ಅವು 16 ವರ್ಷದ ಉಲಾಯ್ದ ಬಾಲೆಲು ನಮ್ಮ ಪನ್ಪ ಅಂಜನೆ ಪಿಲಿ ಕೆರಿಯರೆ ಜೋಕುಲು ಒಂತೆ ಮಲ್ಲೈ ಪೊಡಾಪುಂಡು ದುಂಬು ವರ್ಪುನ ಘಟನೆ ಒಂಜಿ ಪಿಲಿನ ಮುಕ್ಳು ಕೆರಡಾಪುಂಡು ಅಂಚಾದು ಪಿಲಿ ಕೆರಿಯರೆ ಒಂದು ಜೋಕುಲು ಒಂತೆ ಮಲ್ಲ ಇಪ್ಪಡಾಪುಂಡು ಅಂಚಾದು ದೇವೇರು 16 ವರ್ಷದ ರಡ್ಡು ಆನು ಜೋಕುಲೆನ್ ಅದು ಮುಕ್ಲೇನು ವರ ಕೊರ್ದು ಸೃಷ್ಟಿ ಮಲ್ತೇರು. ಊರು ಸವಾರಿ ಪೋಯಿನ ನಾರಾಯಣ ದೇವರು ತನ್ನ ಬುಡದಿಗೆ ಪನ್ಪಿನ ಪಾತೆರೋ ಪಾದೊಂದು ಬರುನೋ ಭಾರಿ ವಿಶೇಷ ಶೈಲಿಡುಂಡು. ಆಗಲು ಊರು ಸವಾರಿ ಪೋಪಿನ ಸಂದರ್ಭಡು ನಾರಾಯಣ ದೇವರು ತನ್ನ ಬುಡದಿಗೆ ಪನ್ಪಿನ ಪಾತೆರೋ ಈ ಪಾದೊಂದು ವಿಶೇಷ ಶೈಲಿಡುಂಡು. ತೂಯಿನ ಕತ್ತು ಕೇನ್ಯ ಕೇನಿಲ ಕತ್ತು ತೂಯಿನ ಕತ್ತು ಕೇನ್ಯ ಕೇನಿಲ ಕತ್ತು ಅಂಜೋ ಪೋಪಿನ ಪಯನೋವು ಪೊಣ್ಣು ಕೊಂಜೋ ಬರಿಯರೆ ಆವಂದು ಪಂಡೆಯಾನು ಆಂಜೋ ಪೋಪಿನ ಪಯನೋವು ಪೊಣ್ಣು ಕೊಂಜೋ ಬರಿಯರೆ ಆವಂದು ಪಂಡೆಯಾನು ಪನ್ಯ ಒಪ್ಪೊಂಜ ಎಂಕೊಂಜಿ ಪಾಪನು ತುಂಬಾಯನ ದೋಸನು ಪೊರ್ದಾಯನ ಪಂಡ್ಯ ಯಾನು ಪನ್ಯ ಒಪ್ಪೊಂಜ ಎಂಕೊಂಜಿ ಪಾಪನು ತುಂಬಾಯನ ದೋಸನು ಪೊರ್ದಾಯನ. ಈ ರೀತಿ ಪಾದ್ದನುಡು ಅಮಸರಂದ ಮೆನ್ನೋಡಿ ಪಾದ್ದನುಡು ಬರ್ಪನ ಇದು ವಿಶೇಷ ಶೈಲಿ ನಾವು ತೋಜಾವುಂಡು. ಗೋಪಾಲೆ ಪಂಡ ದೇವೆರು ಕಡೆಗೆ ಬತ್ತು ಈ ಜೋಕ್ಲಿಂದ ಮನುಷ್ಯರು ಕಣ್ಪು ನಾವು ವಿಶೇಷವಾದುಂಡು. ಅಕ್ಲೆಡ್ದು ಪಿಲಿ ಕೆರ್ಪು ನಾವು ಪಾರ್ದನದ ಬೇತೆ ಬೇತೆ ತಿರ್ಗಾಸುಲು ತಿರುವುಲು ಪಂದ ನಮ್ಮ ಪನೋಲಿ ಈ ಜೋಕುಲೇನು ಅಪ್ಪೆ ಬೆದ್ದು ದಿಜಿ ಅಮ್ಮೆ ಸಾಂಕು ದಿಜಿ ಅಕುಲ ನೆತ್ತೇರ್ದು ಪುಟ್ಟು ದಿಜೇರು ನೀರಿಡು ಬುಳೆತು ದಿಜೇರು ಎಂಚಾದು ಅಕುಲು ಅತಿ ಮಾನುಷ ರೂಪಿಲು ಪಂಡೆ ಪನೋಲಿ ಪ್ರಾಯಶಃ ಈ ಜೋಕುಲು ಅಮರು ಜೋಕುಲ ಆದಿಪ್ಪುವೇರು. ಪಾರ್ದನದ ಕತೆಗೆ ನನಲಾತ್ ಅದ್ಭುತ ಘಟನೆಗಳು ಸೇರುವ ಪರ್ಮಲ ಬಲ್ಲಾಳನ ಊರುಡು ಪಿಲಿತ ಉಪದ್ರ ಜಾಸ್ತಿ ಆಪುಂಡು. ಪಿಲಿನ ಏರು ಕೆರ್ಪರೋ ಅಕ್ಲಿಗೆ ತನ್ನ ರಡ್ಡು ಪುನ್ ಜೋಕ್ಲೆನ ಮದ್ದ ಮಲ್ತದ ಕೊರ್ಪೆ ಪಂದ್ ಬಲ್ಲಾಳೆ ಪನ್ಪೆ ಈ ರಡ್ಡು ಆಣ್ ಜೋಕುಲು ಪಿಲಿನ ಕೆರ್ದು ಸಾದಿರ ಪಾರ್ದು ಬರ್ಪೇರು. ಗೋಮಾರು ಗೋಪಾಲನ ಅಪ್ಪೆನ್ ಮಕರಂದ ಪಿಲಿ ಕೆರ್ದಿಪ್ಪುಂಡು. ಈ ಕಾರಣಡು ಗೋಮಾರು ಗೋಪಾಲೆ ಬೊಕ ಉಲ್ಲಿಮಾರು ಗೋಪಾಲೆ ಸೇರ್ದು ಮನುಷ್ಯ ಜನ್ಮಗ ಬತ್ತದು ಪಿಲಿನ ಕೆರ್ಪೇರು. ಬೊಕ ಪರ್ಮಲೆ ಬಲ್ಲಾಳರೆ ಪೊಣ್ಣು ಜೋಕ್ಲೆನ್ ಮದ್ಮೆ ಆಪೇರು. ನಂದದಿ ಬೊಕ ಕಂಜಿ ಮೇವಾರ ಪೋತಿನವು ಪರ್ಮಲೆಕ ಅದುಪ್ಪು ಈ ಆ ಕಾಲೋಡು ಪಿಲಿ ಕೆರಿನಯೆ ಮಲ್ಲ ಬಂಟೆ ಎಂದು ಲೆಪ್ಪುವೇರು. ಪರ್ಮಲೆ ಬೊಕ ಐತ ಸೇರ್ದಿನ ರಡ್ಮೂಜಿ ಪ್ರದೇಶಲೆಡು ಪಿಲಿಭೂತದ ಆರಾಧನೆ ಭಾರಿ ಪಿರಾಕುಡುಂಡು. ಅಲ್ಪ ಪಿಲಿಭೂತನು ಪ್ರಧಾನಿ ಭೂತ ಪಂದು ಲೆಪ್ಪುವೇರು. ಪರ್ಮಲೆ ಬಲ್ಲಾಲೆರೆ ರಡ್ಡು ಪೊಣ್ಣು ಜೋಕುಲು ಏರು ಪಂಪಿನ ಮಾಹಿತಿ ಈ ಪಾದ್ದೊನಡಿಜ್ಜಿ ಅಕ್ಲೆನ್ ಮದ್ಮೆ ಆತಿನ ಈ ಪಿಲಿ ಕೆರಿನ ಬಂಟೆರೆನು ಪುದಾರ್ಲು ಈ ಪಾದ್ದೊನಡಿಜ್ಜಿ ಪೊಣ್ಣು ಜೋಕುಲ ಪುದಾರ್ಲ ಇಜ್ಜಿ ಬೊಕ್ಕ ಪಿಲಿಕೇರಿ ಬಂಟೆರನ ಪುದಾರ್ಲ ಈ ಪಾದ್ದೊನಡಿಜ್ಜಿ ಕೋಟಿ ಚೆನ್ನೆ ಪಾದ್ದೊನಡು ಬರ್ಪುನ ಪರ್ಮಲೆ ಬಲ್ಲಾಲೆರ ಸಂದಿಡು ಬೇತೆ ಬೇತೆ ಮಾಹಿತಿ ಇತ್ತಂಡಲ ಅರೆ ಪೊಣ್ಣು ಜೋಕುಲನ ಪುದಾರಿಜ್ಜಿ ಈ ಪರ್ಮಲೆ ಬಲ್ಲಾಲೆ ಕೋಟಿ ಚೆನ್ನಯನ ಕಾಲಮಾನದ ಬಲ್ಲಾಲೆ ಅಂದ ಅತ್ತ ಪಂಡು ಗೊತ್ತಾಪುಜಿ ದಾಯಪಂಡ ಅಲ್ಪ ಸುಮಾರು ಬಲ್ಲಾಲರಿತ್ತೇರು. ನನ ದುಂಬುದ ಕತೆ ಸಹಜ ಹಾಸ್ಯಗೂ ತಿರ್ಗುಂಡು ಮಧ್ಯಡೊಂಜಿ ಹಾಸ್ಯ ಕನ್ಪೇರಿ ಪಾದ್ದನುಡು.
ಇಂಚ ಕೆರಿನ ಪಿಲಿನು ಸೂದು ಒರಿಯ ಮಡಿವಾಳೆ ತಂತಿ ಮಡಿಮಲ್ಪುನ ಕೆಲಸ ಬೊಡ್ಚಿ ಪಂಡದು ಆಯನ ಕುಂಟುದ ಗಂಟನು ದಕ್ವೆ ಆಯನ ಎರುನು ಕನಿಕ್ ನೂಕುವೆ. ಮೂಲು ಕತ್ತೆ ಮಡಿವಾಳನ ಪ್ರಾಣಿಯಾದಿತ್ತಂಡಲ್ಲ, ಈ ಪದನೊಡು ಮಡಿವಾಳೆ ಎರುನು ತನ್ನ ಕುಂಟುದ ಗಂಟನ್ನು ಕೊಣವರೆ ಬಳಕೆ ಮಲ್ಪುವೆ. ಸೈತನ ಪಿಲಿತ ನೆತ್ತರನ್ನು ಪಸೋಂದು ಬಳ್ಳಾಲೆ ನಾಡೆಗೆ ಬರ್ಪೆ. ಅಯಪನ್ಪಿನ ಸುಳ್ಳುದ ದಾಟಿ ಪಾತಿರದ ದಾಟಿ ಬಾರಿ ವ್ಯಂಗ್ಯವಾದುಂಡು. ಪಿಲಿಕೆರ್ತಿನ ಬಂಟೆ ಯಾನತ್ತ ಬಲ್ಲಾಲರೆ, ಪಿಲಿಕೆರ್ತಿನ ಬಂಟೆ ಯಾನತ್ತ ಬಲ್ಲಾಲರೆ, ಪರ್ಮಲಕ್ಕ ದೆಯ್ಯರಾಂಡ ದಾನ್ಯಾಂಡ್, ಪಿರ್ಮಲಕ್ಕ ದೆಯ್ಯರಾಂಡ ದಾನ್ಯಾಂಡ್, ಪಿಲಿಕೆರಿ ಬಂಟೆ ಯಾನತ್ತ ಇಂಚ ಬಡಾಯ್ಕೊಚ್ಚಿವೆ. ಅಪಗ ಬಲ್ಲಾಲರಿಗೆ ಏನ ಮಲ್ಪುನು ಪಂಡು ಗೊತ್ತಾವಂದೆ ಎತೆ ಪತ್ತುವೇರು, ಆರು ಅಡಿಕೆ ಮಂಡೆ ಪಾಡುವೇರು. ಮುಂಕುಕೊಂದು 3 ಜೇರು, ಬಾಯ್ಕೊಂದು ಅಂಗಾವು ಜೇರು. ಆ ಸಂದರ್ಭಡು ಅಡೆಗ್ ಗೋಮಾರು ಗೋಪಾಲೆ ಬೊಕ ಉಲ್ಲಿಮಾರು ಗೋಪಾಲೆ 16 ವರ್ಷದ ಆಣು ಜೋಕುಲ ಅದು ಬರ್ಪೇರು. ಮುಕ್ಳೆನಿಸೋದು ಮಡಿವಾಳೆ ಪೋಪೆ ಸೀದ ಪೋಪೆ. ಆ ರಡ್ ಆಣು ಜೋಕ್ಲೇನು ತನ್ನ ಪೊಣ್ಣು ಜೋಕ್ಲೇನು ಬಲ್ಲಾಲೆರು ಮದ್ಮೆ ಮಲ್ತದು ಕೊರ್ಪೇರು. ಆಣು ಜೋಕ್ಲೆಗ್ ತನ್ನ ಪೊಣ್ಣು ಜೋಕ್ಲೇನು ಬಲ್ಲಾಲೆರು ಮದ್ಮೆ ಮಲ್ತು ಕೊರ್ಪೇರು. ಮಡಿವಾಳೆ ದಕ್ಕದಿನ ಕುಂಟುದ ಗಂಟನು ಏರೋ ಕೊನೊತೇರುದು. ಇನ್ನೊಂಜಿ ಹಾಸ್ಯದ ವ್ಯಂಗ್ಯದ ಒಂಜಿ ಮಾಹಿತಿ. ಕನಿಕ ಬೂರ್ದಿನ ಎರುನು ಅಯನೇ ಲಕ್ಕಾದ ಕೊಣಪೆ. ಕನಿಕ ಬೂರ್ದಿನ ಎರುನು ಅಯನೇ ಲಕ್ಕಾದ ಐನು ಕೊಣಪೆ. ನನ್ನ ಅಮಸರಂದ ಮೆನ್ನೋಡಿ ಪಾದ್ದನ ತುಳು ಆಧ್ಯಾತ್ಮದ ಎಗ್ಗೆಲೆನು ತೋಜಾವುಂಡು. ಪೆತ್ತ ಕಂಜಿ ತುಳು ಕೃಷಿಕೆರೆ ಮಲ್ಲ ಆಸ್ತಿ. ತುಳುವೆರು ಬೊಕ್ಕ ಅಕ್ಲೆನ ಕಿದೆತಿತ್ತಿನ ಪೆತ್ತ ಕಂಜಲು ಅಕ್ಲೆನ ಕುಟುಂಬದ ಭಾಗವಾದುಂಡು. ಅಂಚಾದ ಮೆನ್ನೋಡಿ ನಂದೆದಿ ಪೆತ್ತದೊಟ್ಟುಗು ಮನುಷ್ಯ ಸಹಜ ರೀತಿಯ ಪಾತೆರುವೆ. ನಮ್ಮ ಜೋಕುಲು ಲೆಕ್ಕನೆ ಐನು ಸಾಂಕುವ, ಮೋಕೆಲ ಮಲ್ಪುವ, ಪೆಟ್ಟುಲ ಪಾಡುವ. ಪೆತ್ತನು ಸ್ವಾಮಿ ನಂದೆದಿಯಿಂದ ಮೆನ್ನೋಡಿ ಲೆಪ್ಪುವೆ, ಸ್ವಾಮಿ ನಂದೆದಿಯಿಂದ ಲೆಪ್ಪುವೆ. ಅಂಡ ಮೆನ್ನೋಡಿನ ಅಪ್ಪೆ ಪೇರು ಕೊರಾಂದಿನೈಕ್ ರಡ್ಡು ಪೆಟ್ಟು ಪಾಡುವೋಲು. ಪುಣ್ಯಕೋಟಿ ಕತೆಟ್ ಪಿಲಿ ಪೆತ್ತನ ಕೆರಾಂದೆ ಅವೇ ಗುಡ್ಡೆಡ್ದು ಬೂರ್ದು ಸೈಪುಂಡು. ಅಂಡ ಮುಲ್ಪ ಅಪ್ಪೆ ಪಿಲಿ ತನ್ನ ಸಹಜ ಗುಣ ಸ್ವಭಾವನು ತೋಜಾವೊಂದು ನಂದಿದಿನ ಕೆರ್ದು ತಿನ್ಪುಂಡು. ಪಿಲಿತ ಕುರ್ಲೆ ಕಿನ್ನಿ ನಮ್ಮ ಮೇವರೇ ಪೋಯಿ ಪನಿ ಪಜಿರು ತಿನ್ಕ ಹೊಸರು ನೀರು ಪರ್ಕ ಪನ್ಪಿನವು ಪಿಲಿತ ಕಿನ್ನಿಗೆ ಅಸಹಜವಾಯಿನಂಚಿನ ಒಂಜಿ ಪರಿಸ್ಥಿತಿ. ಗೋಮಾರು ಗೋಪಾಲೆ ಗುಡ್ಡೆಗೆ ಮೇರ ಪೋವೆ ಪನಿ ಪಜಿರು ತಿನ್ನುವೆ ಹೊಸರ ನೀರು ಪರ್ವೆ. ಅಂಡ ಪಿಲಿತ ಕಿನ್ನಿ ಉಲ್ಲಿಮಾರು ಗೋಪಾಲೆ ಇಂದು ಅಸಹಜವಾಯಿನ ಒಂಜಿ ಪರಿಸ್ಥಿತಿ. ಎಡ್ಡೆ ಗುಣಲಕ್ಷಣಲೇನು ತೋಜಾವುನ ಪ್ರಾಣಿಲು ದೇವರೇ ವರಸ ಪ್ರಕಾರ ಮನುಷ್ಯರಾಪ ಅವತಾಂದೆ ಪಿರಿನ ಕೆರ್ದು ಮನುಷ್ಯರಿಗೆ ಸಹಾಯ ಮಲ್ಪುವೇರು. ಸೊಲ್ಮೆಲು